ಹಲೋ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೆಲ್ಲ ಸೊಕ್ಕಿಲ್ಲ ಪಂದೇನೋದಿಲ್ಲ ಎಲ್ಲ ಸೊಕ್ಕಿಡಲೆ ಇನ್ನು ಸಂಡೇ ಶೂಟ್ ಇಜ್ಜಿದ್ದು ಆಲಿಜ್ಜಿ ಅಂಚದು ಇಲ್ಲಡೆ ಉಳ್ಳೆ ಒಂಜಿ ಲಾಗ್ ಮನ್ಪುಗ ಬಂದಾಂಡು ಇನ್ನು ವೇಲೆ ಮಾತಾಂಡು ಅಮ್ಮ ಜಾಲರ್ ತೊಯ್ತೀರ ಇನ್ನು ಪೂರ ಚೂರು ಚೂರು ಕ್ಯಾಪ್ಚರ್ ಮಂತೆ ಆ ಬುಕ್ ಅಮ್ಮ ಪೇಪರ್ ಓದು ಒಯ್ತೀರಿ ಪರ ಕನ್ನಡಕ್ಕೆ ಇಡ್ತು ಪೇಪರ್ ಓದುನ ಇನ್ನೀ ಪೇಪರ್ ಓದನಾಗ ಕನ್ನಡಕ್ಕೆ ಇಡ್ತಿದ್ದಾನೆ ಆ ಬುಕ್ ಓದು ಒಯ್ತೀರ ಅಂಚ ಇನ್ನು ಪೂರ ವೀಡಿಯೋ ಮಂತಂದೆ ಪೂರ ಪಾಡುವೆ ನೆಕ್ಸ್ಟ್ ಓಕೆ ಬುಕ್ಕ ಇತ್ತಂಜಿ ಕಜಿಪ್ ಮತ್ತು ಐರೊಂಡು ತೋತೆದ ಪಚ್ಚೆ ಗಜ್ಜಿ ಮನ್ಪೊಡು ಎಂತೆ ಕಾಯಿ ಮುಂಚಿ ಪಾಡ್ದು ಕಾಯಿ ಮುಂಚಿ ಇಜ್ಜಿ ಅಂಚೆ ಕಡೆದೇ ಮನ್ಪೊಡತಿ ಮುಂಚಿಲ ಉಂಡ ಅಜ್ಜಾಂದು ಗೊತ್ತುಜಿ ಮುಂಚಿ ಗೊತ್ತಿಡ್ನೋನ ಅಂಚ ಇಜ್ಜಿ ಖಾಲಿ ಆತನ ಇನ್ನು ಕೊದ್ಬಿಡತಿ ಅಂಚೆ ಗಂಜಿ ಇತ್ತು ದಿಕ್ಕೇಳುಂಡು ಗ್ಯಾರಪ್ ನೋಡಿ ಅದೇ ತುಜಂಡ ಓಕೆ ಅಂಚ ತಿರಪ್ಪ ನಮ್ಮ ಕಜ್ಜಿ ಮನ್ಪುಗ ಕಡೆ ತೊಯ್ಪವೆ ಯಾನಿಂಚು ಕಜ್ಜಿ ಮನ್ಪು ಬಂದು ಹಾಗಾಗಿ ನೀನೇ ಬರಬಹುದು ಎಂದು ಹೇಳಿದರಂತೆ. ಆತ ತಲೆಯಾಡಿಸಿ ನಮಸ್ಕರಿಸಿ ಹೊರಟು ಹೋದ. ಅಲ್ಲಿಗೆ ನಾವು ಭಾವಿಸಿದಂತೆ ಈ ಬದುಕು ಎಂಬಂತಾಯಿತಲ್ಲ. ನಾವು ಹೇಗೆ ಇಲ್ಲಿ ನೋಡು ಆಯ್ತಮ್ಮ ಬಜೀಂದು ಕಂಟಿನ ಕ್ಯಾಮರಾನೇ ಲಾಟ್ ಬಿಟ್ಟು ಇಲ್ಲಿ ನೋಡು ಅಲ್ಲಿ ನೋಡು ಇಲ್ಲಿ ನೋಡು ಚೆಲುವ ಕೃಷ್ಣನ ನೋಡು ಚೆಲುವ ರಾಧೆಯ ನೋಡುವ ಅಮ್ಮಗೆ ತಲಿಕೆ ಯಾರೋ ಕಂಟ್ರೋಲ್ ಗುಣನಾಥ್ ಈ ಎರಡು ಅನ್ಪುಣ ಲೋಗುಟ್ಟು ಮುಲ್ದಾಯ್ತು ಉಲಿ ದಾಯ್ತು ಉಲ್ಲೆಂದು ಏನು ನಿಲ್ಟಾನ എനിക്ക് കപ്പ് നോളതായിട്ടുണ്ട് ಮೂಳು ಕೆಪ್ಪೆಟ್ಟು ಸತ್ಯ ಆಂಟ ಅಂಬಿ ಆದಿತ್ತು ಅಂಬಿನ ಮೋನೆ ಬುಜ್ಜಿಂటే ಬಾರಿ ಬಲ್ದಾಪಣಿಗೆಮ್ಮ ಏನು ಬುಜ್ಜಿ ಏರೋ ಇನ್ಸ್ಟಾ ರೀಲ್ಸ್ ಇಟ್ಟು ಬರ್ತಿರ್ತೀರಿ ಬರ್ತಿ ಉಡುಪಿತ ಪುಣ್ಣು ತೊಳೆದ ಸೌತೆಕಾಯಿ ಮತ್ತು ಈ ಥರದ್ದೊಂದು ಮನೆ ಇವರನೇನು ಸ್ಟಾಲ್ ಪಡ್ಡಾಗೆ ತಂದೆ ಜನಗಲ ನಿಂಜೆ ಅರಂಬುಚ್ಚಿ ಹೊರ್ಕೊಂಡದ ಐಟು ಮೂರೊಂದು ಇತ್ತನ ಇತ್ತಿಂದು ಡೈಲಿ ಯೂಸ್ಗೆ ಹಾಕೊಂಡು ಮುಕ್ಕೊಂಜಿ ಟ್ರೈ ಬಿತ್ತು ಪಾಡ್ರಿ ಮತ್ತು ಗೊತ್ತಿಪ್ಪುಡು ಮತ್ತೆ ದಾಳ ಪಾತೇರ ಇಪ್ಪುಜಿದ ಪಾತೇರ್ನೇ ಹತ್ತೇರ ನಾವು അങ്ങനെ എനിക്ക് പച്ചമരിച്ച് മത്തന്നെ ഭാരി ഇഷ്ടമാണ് ಬೆಕ್ಕು ಐತೆ ಮುಂಚಿಜ್ಜಿ ಅಂಚ ಕುಂಟೆ ಮುಂಚಿ ಪಾಡ್ತೆ ಮನ್ ಪಡತಿ ಕೆಂಪು ಗಜ್ಜು ಏರೆಗಿಂಚಿನ ಅಭ್ಯಾಸ ಉಂಟು ಮನೆಗೆ ಸತ್ತ ಗಜ್ಜಿ ಮಂತ್ನಾಗ ಬಿತ್ತಿತ್ತದು ಚಪ್ಪೆ ಬಿತ್ತಿತ್ತಂಡ ಸೋಕಿತ್ತಂಡ ದಿಂಪ ಇಂಕ್ಲೆಗ್ಲ ಅಭ್ಯಾಸ ಕಲ್ಯಾವ ಪೈಪೆತ ಕಾಳು ಸ್ಪೀಡ್ ದಿಪ್ಪೇವ ನಾನು ಇಂಚ ಒಂದು ಸಿಪ್ಪೆ ಎತ್ತಂಡ ಟೇಸ್ಟ್ ಜಾಸ್ತಿ ಆಯ್ತು ಆಕೆ ಸಿಪ್ಪೆ ಪೂಜೆ ಅಮ್ಮ ನೆರಪು ನಂಗೆ ಕೇಪಲ್ಲ ಸಿಪ್ಪೆ ಎತ್ತು ಪಾಡು ಅಂದು ಇಂಕ ಟೇಸ್ಟ್ ಒಂಥರ ಏನಕ್ಕೆ ಸೋಕು ದಿಕ್ಕದು ಪಾಡು ಎಲ್ಲೇ ಸೊತ್ತೆಂಟ್ರ ಅಪ್ಪ ಮುಗಿಪುಂಡು ಮಲ್ಲ ಸೊತ್ತೆಂಟ್ರ ಅಡ್ಡು ಮುಂಚಿ ದಿನ ಹರ್ಕೊಂಡು ಕಜ್ಜಿ ಪೈಕೆ ಇಲ್ಲೇ ಸೊತ್ತೆಂತಾರೆ ನಿಗ್ಲೈತೆ ಬೊಕ್ಕ ನಾನು ಒಂಜಿ ತುರ್ರೆ ಉಂಡು ಮಲ್ಲ ಐನೆಂಚ ಮುಗಿಪುಂಡು ಗೊತ್ತುಜಿ ಪಲ್ಯ ಮಲ್ತಂಡ್ರೆ ರಪ್ಪ ಮುಗಿಪುಂಡು ಊಲಾತಿ ಕೋಡೆ ಮುಟ್ಟ ಮೆಂತೆ ಪಲ್ಯ ಇತ್ತಂಡು ನಾನು ಸ್ಪೀಡ್ ದೀಪವ ಅವೇ ಬುಕ್ ಕಂಟೆಂಟ್ ಆತು ಸೌತೆ ಮೂರ್ನಾಗಿ
ಕೆಲವು ನಮ್ಮ ಕಡೆದು ಮಾತಾಂಡು ಸೌತೆ ಬೇಯರದಿತ್ತೆ ತೋಜ್ಬೇವೆಂದು ಸೌತೆ ಎಲ್ಲ ಟೊಮೆಟೊ ಅಲ್ಲ ಒಂಜಿ ಟೊಮೆಟೊ ಒಂಜಿ ಸೌತೆ ಇದು ನೋಡಿ ಇತ್ತೆ ಬೇರೆ ಇಟ್ನಾತೆ ಇಂಡಕ್ಷನ್ ಸ್ಟವ್ ಇಡ್ನ ಕನಕ್ ಇಜ್ಜಿ ಅಂಚ ಕರೆಂಟ್ ಬಿಲ್ಲೆಲ್ಲ ಬರ್ಕೊಂಡು ಮಾರೈತೆ ಭಯಂಕರ ಅರಪ್ಪು ಪೂಜಿತ್ ಪಾಡಡತಿ ಮುಟ್ಟೆರ ಬಂಡ ತುಚ್ಚೆರ ಅನ್ಕೊಂಡೆ ಮೆಲ್ಲ ಎತ್ತ ಪೈನ ತೋಜುನ ಗೈಸ್ ಬರ್ಸ ಬರೋದು ಇತ್ತೆದ ವೆದರ್ಗೆ ದಾದ ಆತಂಡು ಗೊತ್ತಿಂದೆ ತಿಳಿ ಬುಳ್ಪುಗೂ ಚಲ್ಲಿಗೆ ಮಧ್ಯಾಹ್ನ ನನಗ ದೊಂಬು ಬರ್ಸ ಬರ ಮಿಕ್ಸ್ ಮುರಾಣಿ ಜೋರು ಬರ್ತುಂಡು ಕಡಪ ಸೈಡ್ ಇತ್ತೆ ಜನವರಿ ಇಡಲ್ಲ ನಮ್ಮ ಅರ್ಧ ಮರಿಯಾಲ ಬರ್ರಾಂಡು ಸಾರಿ ಅರೆಗಾಲ ಬರ್ರಾಂಡು ಇತ್ತೆ ಮರಿಯಾಲ ಬೇಗನೆ ಶುರುವಾತ ನಂದು ಚಂಡಮಾರುತಗೆ ನ್ಯೂಸ್ ಇತ್ತನು ಗೋಡೆ ಅಂದೆ ಅಮ್ಮಂದೆ ನೀ ಜಾಲಾಡ್ತಾನೆ ಪಾಪ ಫಸ್ಟ್ ಆತ ಪತ್ತೊಂಜಿಂದೆ ಇನ್ನೇ ಬರೋಡ ಏಪ ಅಮ್ಮ ಜಾಲ ಒಂದು ಅಂಬಿ ಅಡಿಪೇರು ಜಾಲ ಅಡಿಪನೇ ಅಂಬಿ ಅಡಿಪೇರ ಆನಿ ಬರ್ಸ ಬತ್ತ ಅದು ಇಪ್ಪುಂಡು ಬೊಳ್ಪು ಜಾಲ ಆಡ್ತನ ಒಂದು ಬಜಾವ್ ಪುರ ಬುಡ್ತುಂಡು ಆನ್ಲಂಚನೆ ಬೇಗ ಒಳ್ಪು ಲಕ್ಕದ ಒಂದು ಜಾಲ ಅಡಿಪುನ ಒಂದು ಬರ್ಸ ಬರಡಿಗೆ ಬಜ್ಜಿಯರ ಪ್ರಪಂಚನ ಮುಚ್ಚಿಡಿ ಬುಕ್ಕ ಆ ಬಜ್ಜಿ ಪಾಡ್ತನೆಂಜಿ ಇಂಕ್ಲೆಗೆ ಈ ಸರಿ ತೀತಿಂದೆ ಬಜ್ಜಿ ಇಂದುಲ್ಲ ಅವಲ್ಲ ಬುಕ್ಕ ಮಾಂತೆರ್ಲ ರಡ್ನೆಗೆ ಹೊಲ್ದು ತಾತಿರು ಎಂಕಲ ತೆತ್ತದ ಎಂಕ್ಲ ಈ ಸರ್ತಿ ಬಜ್ಜಿ ತೆತ್ತದ ದೈ ಬಂಡ ಕರಿ ಸರ್ತಿ ಎಂಕ್ಲ ಅಕ್ಕನ ಮದಿ ಮೇಲೆ ಇತ್ತಾನೆ ಇಂಕ್ಲ ಪಂಪುಲ ಸಿಡ್ಲಾಗ್ತದೆ ಅದನ್ನ ಅಂಚನೆ ಪೋದಿತ್ತಂದ್ರೆ ಅಂಚೆ ಎಂಕ್ಲೆಗೆ ಇನ್ನು ಸರಿ ಅಂತಾರಲ್ಲ ಇಜಿ ಅಂಚ ಪಿಂಗರ ಮುಜ್ಜಿ ಕರ ಹೆಂಚಿದ್ರು ಕರಿ ವರ್ಷ ಏನು ಲಾಗಲ್ ಬಂತೆ ಅಂಚೆ ಈ ಸರ್ತಿ ಎಂಕ್ಲೆ ಬಜ್ಜಿ ಇಜ್ಜಿ ಆತಿಂದೆ ಒಂತೆಂತಿಂಡ್ರೆ ಬೂರ್ನೇ ಪೇಜ್ ಅಂತ ಹೊರಡತ್ತೆ ದೆಪ್ಪನಂಚಿಜ್ಜಿ ವರ್ಷ ಇಂಚಿನ ಅವಸ್ಥೆ ಏನ ಸೌತೆ ಬೇಂಡ ಅಂತ ಒಯ್ ಮಣ್ಣು ಕಮ್ಮಳ ಅರ್ಪುಣು ಮರ್ರೆ ದಾಲಾಡ್ ಸಾಂಡು ಅರೆಪ್ಪು ಕೊಟ್ಟದು ಬಿಡ್ತೆ ಕೊದಿಯೊಂದು ನನ್ನಂತೆ ಖಾರ ಬರ್ಪುನ ಒಂಚೂರು ಪೋಂಡ ಅಂಡು ಅರೆಪ್ಪು ಕೊಟ್ಟನಂತೆ ತಂಚ ದಾದ ಬಂಡ ಎಂಕ್ಲೆ ಎಲ್ಲಡಿಗೆ ಎಷ್ಟು ಬರ್ತದಿರು ಬತ್ತದು ಸಾಧಾರಣ ಒಂಜಿ ತಿಂಗಳು ಅವಂದೇ ಇರ್ತದೆ ಅನ್ನಕ್ಲೆ ಅಂತ 20 ನೆಜ್ಜಿ 2 ಜನ ಲೇರು ಬರೆದಿಲ್ಲಾರ್ದು ನಾ ಬರೆದಿಲ್ಲಡಿ ಕೂಡ 2 ಜನ ಬರ್ತೀರ ಅಂಚ ಇತ್ತನಾಗ್ಲಿ ನಮ್ಮೆಲ್ಲಾಗ ಬರ್ತೀರಂದೆ ಅರ್ಧನ ಗೊತ್ತಾದಿಪ್ಪು ಎಣ್ಣ ಮೊನ್ನೆ ಅಂದೆ ಬೇಂದೆ ಫ್ಲೆಕ್ಸಿಬಲ್ದೆ ಎಂಚ ಕೂಡ ಅಂಚ ತಿರುಗುತ್ತಂದೆ ಅಂಚ ಬಜಿ ಪಾಪ ಬುಕ್ಕೊಂಜುಂಡು ಒಂದು ಕಂಟೆ ಬುಕ್ಕೊರ್ತಿ ಮಂಗುಗೂ ಪತ್ತೆರ ಬುಜಿ ಪಂಡ ಐನು ಪತ್ತೆರ ಬುಜಿ ದಂಡ ಅವು ಅವಾತು ಜಕ್ಕೆಲ್ಡು ಬತ್ತು ಫುಲ್ಲುಂಡ ಬಚ್ಚವು ಜರ್ಪುನಾಗಲತ್ತೆ ಬರ್ಬುಂಡು ನಮ್ಮ ಬತ್ತಂಡ ಉರ್ಬೋದು ಬಲಿಪುಂಡು ನಿಂದು ಅಂಚಾಡ್ತು ಈಗ ಇಂಚ ಮೂಕು ಮುಟ್ಟಿರ ಖುಷಿ ಅಪ್ಪನ ಆತಾಂಬೆ ಏನು ಮಸ್ತ್ ದಿನ ತೂತಾನೆ ಅಂತ ತೋಜ್ಪೋಡು ತೋಜ್ಪೇರ್ನಿ ಒಂದಿಜ್ಜಿ ಅಗ್ಲಾಂಡೆ ಹೋಗ್ಕೊಂಡು ಎಂಗ್ಲಾಂಡೆ ಜಾಸ್ತಿ ಇತ್ತೆ ನೈಟ್ ಬರೋ ನಮ್ಮಲ್ಲಿ ಅಗ್ಲಲ್ಲಿ ರಡ್ಡು ಜೂಲಿ ಬಿಚ್ಚುಕೊಂತಿದ್ದಾರೆ ಇಲ್ಲ ಇದ್ದಿದ್ದೇ ಜೇಬುನ ಅಂಚೆ ಅಂದು ನಮಕ್ಕಂದತ್ತೆ ಇಲ್ಲಾಡೆ ಬತ್ತತೆ ಇಲ್ಲಿಯ ಪತ್ತ ಇಪ್ಪುಂಡು ಖುಷಿ ಅಪ್ಪಂಡ ಇದು ಮೋಂಟು ಕೂಲಿಕ ಅಜ್ಜಿ ಎಂಕ ಬುಕ್ಕ ಒಂದು ಮೂಲು ಬಂಜಿ ಬತ್ತಿರಲ್ಲ ಖುಷಿ ಅಪ್ಪಡು ಕುಚ್ಚು ಜರ್ಪುಣಲೆ ಅಪ್ಪು ಹಲೋ ಗಾಯ್ಸ್ ಏನು ಪೇಟೆಗೆ ಬೋದು ಬತ್ತೆ ಇಂಕ ಬುಳ್ಪುರ್ದಿಗ ಭಾರಿ ಆಸೆ ಅಂದಿತ್ತು ಡೆಂಚಿ ತಿನ್ನೋಡು ಜಿಗುಜ್ಜೆ ಪೋಡಿ ತಿನ್ನೋಡು ಬೊಕ್ಕದ ಆಯ್ತನ ಮತ್ತು ಆಸೆ ಅಂದಿತ್ತು ಪಣ ಅಂಚತ್ತು ಇಲ್ಲಲ್ಲಿ ಪುನ ಇಂಕೊಂಜಿ ಏನು ತಿನ್ಪುಣಿಟ್ಟು ಬಿಸಿರಿ ಅವ ಅಂಚೈತೆ ಉರಿಯಕ್ಕಿ ನೋಡು ನಾನು ಅಂಚೈತೆ ಅಂಗಡಿ ಹೋದು ಮಂಡಕ್ಕಿ ಬಂತದು ಬುಕ್ಕ ಅದೇ ಕೊತ್ತಂಬರಿ ತೊಂಡೆ ಮ್ಯಾಗಿ ಮಸಾಲೆ ತೊಂಡೆ ಒಂಜಿ ಊದುಬತ್ತಿ ತೊಂಡೆ ಇದು ಬರುತ್ತೆ ತೊಂಡೆ ಅದು ಈತೆಗೂ 70 ರೂಪಾಯಿ 70 ಅದೇ 80 ರೂಪಾಯಿ ಉಂಡು ಈತೆಗೂ ಆಯ್ತು ರೇಟು ಅಂಚೈತೆ ನಮ್ಮ ರಪ್ಪ ಹುರಿಯಕ್ಕೆ ಮನ್ಪಗ ಓಕೆ ಗಾಯ್ಸ್ ಚರಂಬುರಿಲ್ಲ ಯಾರು ಏನೋ ಇವಟ್ಲ ಯಾರು ನಾವುಂಡು ಎಂಕಲ್ಲ ನಿಂಬೆ ಬುಳ್ತದ ಇಟ್ಟು ಒಂಜೇ ಪುಳಿ ಇತ್ತನ ಈ ಪುಳಿನ ಕೊಯ್ಯಾರ ಇಂಕ ಮಸ್ತ್ ಬಂಗಂಡು ಈ ಪುಳಿನ ಕೊಯ್ಯಾರ ಅನ್ನಾಗ ಇಂಕ ಚರಂಬುರಿಲ ಕೊಡ್ಸಿ ಉಲ್ಲ ಕೊಡ್ಚಿಂದಂಡು ಪಂಡ ಆತ ಬಂಗಾಂಡು ಇಂಕ ಕೊಯ್ಯಾರ ಅಂದೆ ತುಮಲ್ಲುಂಡು ಪುಳಿ ಪಂದದಜ್ಜಿ ಕಾಯಿಗೆ ಕೊಯ್ನ ಒಂಜೆ ಇತ್ತನ ಅಂಚ ಅಡಿಗೆ ಕೊಯ್ತುಡಿ ನನ್ನ ಸರ್ಬತ್ತು ಬಂಟ ಮರಣಿ ಸ್ಟಾಲ್ ಪಾಡ್ನ ಒರಿತ್ತಂಡ್ರಿ ಅದು ಇನ್ನೇ ಬಣ್ಣ ಕೊರಲಿ ಜನಗಳ ನಿಂಬೆ ಪುಳಿ ನಿಂಬೆ ಪುಳಿ ಸ್ವಲ್ಪ ತಂತು ಕೊರಬೇಕು ನೀರಲ್ಲ ಇದನ್ನು ಚಾದಿ ಹೊತ್ತು ಕೊರಬೇಕಾಗತ್ತೆ ಏರನ್ನ ಬಣ್ಣಾಗ ಅಂಜೈತೆ ಪಕ್ಕ ಚಂಪುರಿ ಅನ್ಬೇಕಂದೆ ಮುಳ್ಳು ರೆಡಿ ಬಂತಿರ್ತೆ ನೀರುಳ್ಳಿ ಬೇಕಾ ಒಂದು ಟೊಮೆಟೊ ಜಾಸ್ತಿ ಪಾಡುಜಿ ಮ್ಯಾಗಿ ಮಸಾಲ ಒಂಚೂರು ಉಪ್ಪು
ಒಂಚೂರು ನಿಂಬೆ ಪುಳಿ ಉಕ್ಕಂದು ತರಕಾರಿ ಇಟ್ಟು ಅದೇ ಗೈಸ್ ಇಲ್ಲಿ ನೋಡಿ ಚಂಬರಿ ರೆಡಿ ವಾ ಇತ್ತು ತಿನ್ನೋಡು ಒಂಚು ಬ್ಯಾಟಿಂಗ್ ಮನ್ಪುಗ ತುಗ ಗೈಸ್ ಇತ್ತೆ ಟೇಸ್ಟ್ ಮಾಡುವ ತೋಜುಜಿ ಟ್ರೈ ಪೊಡ್ ಪೂರ ಅದು ಇದು ಸೆಟ್ ಮನ್ಪನತ್ತು ಟೈಮ್ ಇಜ್ಜಿ ಏನಡ ಓಕೆ ತಿನ್ಕ ಬುಕ್ಕ ವರಪ್ಪೆರದು ಪಂಡ ಮೆತ್ತನೆ ಇರೋದು ಬಾಬುದಿಲ್ಲದಾಗಲೇ ಕೊಡ್ತದೆ ಗಂಡ ಎಡ್ಡಾಸನು ಎಣ್ಣೆ ಕೊತ್ತಂಬರಿ ಸೊಪ್ಪು ಎಣ್ಣೆ ಕಾಡು ಕೊತ್ತಂಬರಿ ಉಂಟು ಇನ್ನು ಈಗ ಟೊಮೆಟೊ ಮ್ಯಾಗಿ ಮಸಾಲ ನೀರುಳ್ಳಿ ಮುಂಚೆ ತೊಳಿ ಚಪಾತಿ ಕುಕ್ಕು ಕ್ಯಾರೆಟ್ ಕಡಲೆ ಒಂದು ಹಾಕಿ ಕೆಲವು ಮಿಕ್ಸರ್ ಬರಬಾರ್ದು ನಿಂಬೆ ಪುಳಿ ಬಡ್ಡೆ ದೊಡ್ಡದನ್ನು ನಮ್ಮ ತಂದೆ ಸ್ಟಾಲ್ ಪಾರ್ದು ನಾವು ಪ್ಲಾಸ್ಟಿಕ್ ಗ್ಲಾಸ್ ಉಂಟು ಇಟ್ಟು ಕಪ್ಪೇನ ಮಸ್ತ್ ಮಂತಿದೆ ಕೊಡ್ತಾರೆ ಕಾಪಿ ಪಾಪ ಒಬ್ಬಕ್ಕೆ ಮೆತ್ತನೆ ಎಂಡ ಸರಿ ಹಾಕಿ ಕೊಟ್ರೆ